ಮಸ್ತ್ ವರ್ಷ ಒಂಜಿ 2-3 ವರ್ಷ ಆಂಡ್ ಯಾನು ಗಿಡ ನಡ್ದು ಒಂದೊಂಜಿ ಫ್ಲವರಿಂಗ್ ಆತನು ಅಂಚ ಒಂದು ಡ್ರ್ಯಾಗನ್ ಫ್ರೂಟ್ದ ಫ್ಲವರ್ ಫೈನಲ್ ಇತ್ತೆ ಗಿಡ ಬೇತೆ ಅರ್ಧ ಕೆ ಜಿ ಪರಂದದು ನಂಗೆ ಅದು ಮುಂದೆ ತೋಲಿ ಕೆಂಪಾದ ಮರಟ್ಟೆ ಪರಂದಿನ ಅಂಚೆ ಉಳ್ಳಾಯ್ಡು ಮೋಸ್ಟ್ಲಿ ಒಂದು ವೈಟ್ ಫ್ಲೆಶ್ ಉಪ್ಪು ಬೊಕ್ಕ ತುಕ ಒಂಜಿ ಹಾಯ್ ನಮಸ್ತೆ ಹೊಸ ವೀಡಿಯೋಗೂ ವೆಲ್ಕಮ್. ಆಲ್ರೆಡಿ ತಮ್ನೇಲ್ ತೂದು ನಿಮಗೆ ಗೊತ್ತಾದಪ್ಪು ಡ್ರ್ಯಾಗನ್ ಫ್ರೂಟು ಕಮಲ ಫಲ ಒಂದು ಇಂಡಿಯಾ ಬಂದ ಬೇರೆ ಅವು ಇನಿ ಯಾನು ಅವೇನು ಕಟ್ಟು ಮಲ್ಪು ದೆಪ್ಪುನ ದಿನ ಪಂಡ ಒಂದು ಸಾಧಾರಣ ಒಂಜಿ ಈತ್ ಎಲ್ಲಿ ಇತ್ತು ಸ್ಟಾರ್ಟಿಂಗ್ ಈತ್ ಎಲ್ಲಿ ಪಂಡ ಒಂದು ಮಾರ್ಚ್ 24 ಆದಿತ್ತನು ಐದು ಒಕ್ಕ ಈತ್ ಮಲ್ಲ ಆನಾಗ ಇನಿಕ್ ಏಪ್ರಿಲ್ ಮೇ 9th ಅಂಚ ನೆತ್ತ ಫುಲ್ಲು ವೀಡಿಯೋ ಅವು ಪೂರ್ದು ಪತ್ತಿನ ಅವು ಆರಲ್ನ ಮುಟ್ಟದ ಪೂರ ವೀಡಿಯೋ ನೆಟ್ಟುಂಡು ಸ್ಕಿಪ್ ಮಲ್ಪಂದೆ ತೂಲೆ ಪಂಡ ಐಟ್ ಇರಿಗೆ ಕೆಲವು ಬಾರಿಶೋಕ್ ಇಂಟ್ರೆಸ್ಟಿಂಗ್ ವಿಷಯ ಉಂಡು ಪಂಡ ಪೂ ಅರಲ್ನ ಪತ್ತುನ ಮಾತ ಅಂಚ ಡ್ರ್ಯಾಗನ್ ಫ್ರೂಟ್ ನಾನು ನರ್ಸರಿಯಿಂದ ತಗೊಂಡದು. ಅದು ಸಾಧಾರಣ 1 ವರ್ಷ ಆಗ್ತಾ ಬಂತು. ಫುಲ್ಲು 4 ಫೀಟ್ ತನಕ ಬಂದು ಇಲ್ಲಿಂದ ಅದು ಆ್ಯಕ್ಚುಲಿ ಇಲ್ಲಿ ಮೇಲೆ ಬಂದಿತ್ತು, ಅದನ್ನು ಕಟ್ ಮಾಡಿ ಮತ್ತು 3 ಸಪ್ರೇಟಾಗಿ ಗ್ರೋ ಆಗಿದೆ. ಮತ್ತು ಅದರದ್ದು ಕೆಲವು ಎಕ್ಸ್ಟ್ರಾ ಅದು ಒಂದೇ ಸಿಂಗಲ್ ರೂಟಿಂದ ಬರಬೇಕು, ಎಕ್ಸ್ಟ್ರಾ ಬಂದದನ್ನು ನಾವು ಕಟ್ ಮಾಡ್ತೇವೆ. ಆ ಕಟ್ ಇನ್ನು ಭಾರಿ ಖುಷಿ ದಯಬಂಡ ಒಂಜಿ ಮಸ್ತ್ ವರ್ಷ ಒಂಜಿ 2-3 ವರ್ಷ ಆಂಡ್ ಯಾನು ಗಿಡ ನಡ್ದು ಒಂದೊಂಜಿ ಫ್ಲವರಿಂಗ್ ಆತನು ಅಂಚ ಒಂದು ಡ್ರ್ಯಾಗನ್ ಫ್ರೂಟ್ದ ಫ್ಲವರ್ ಒಂದು ಒಣ ಮೋಸ್ಟ್ಲಿ ಒಂದು ಕೋಡೆ ನೈಟ್ ಪಂಡ ಯಾನು ಕೋಡೆ ಇಜ್ಜಾಂಡ ಅಂಚ ಅದು ಗೊತ್ತಾದಜಿ ಇನಿ ತುಪ್ಪೆ ಕಾಂಡೆ ಹೊರನೆ ಶಾಕ್ ಆತನು ಅಂಚ ಬಾರಿ ಖುಷಿ ಆತನು ಪಂಡ ಅಂಜಿ ಮಸ್ತ್ ವರ್ಷ ಕಾತೊಂತೆ ಯಾಪ ಹೂವು ಆಪುಂಡು ಫ್ಲವರಿಂಗ್ ಆಪುಂಡು ಬಂದು ಅಂಚನೆ ಪೂರ ಮಾತ A to Z ಪಂಡ ದಾದ ಗೊತ್ತ ನಮ್ಮ ಒಂಜಿ ಖಾಲಿ ವೀಡಿಯೋ ಮಲ್ಪ ಟ್ರೈ ಮಲ್ಪ ಪಂಡ ಐದು ಬೊಕ್ಕ ಎಂಜಿನ ಗೊತ್ತಾಪುಜಿ ಪಂಡ ಓಪನ್ ಇಪ್ಪುಂಡು ಅದೇವು ಬದುಕುಂಡು ಕೆಲವರ ಪಂಡ್ರೆ ಆಪುಜಿ ಒಂಜಿ ವೇಳೆ ಫುಲ್ ಫ್ಲವರಿಂಗ್ ಬೊಕ್ಕ ಆಯ್ತಾ ಪೂ ಮಲ್ಲ ಅದು ಬೊಕ್ಕ ಕಾಯನ ಮುಟ್ಟಲ್ಲ ಕ್ಲೀನ್ ಅದು ವೀಡಿಯೋ ಮಲ್ಪ ಟ್ರೈ ಮಲ್ಪೇನು. ಓಕೆ ಕೈ ತಳ್ದಿಲ್ಲಿ ಒಂದಾಯ್ತು ಫುಲ್ ಫ್ಲವರ್ ಒಂಜಿ 4 ಗಿಡ ಉಂಡು ಒಟ್ಟಿಗೆ ಒಂಜಿ ಗಿಡ ಹತ್ತು ಒಂದು ನೆತ್ತ ಪ್ರೀವಿಯಸ್ ವೀಡಿಯೋ ನೆಟ್ಟ ಏತು ಮಲ್ಲ ಎತ್ತುಂಡು ಮತ್ತು ನೆಟ್ಟು ತುಪ್ಪವೇನು ಮತ್ತು ಆಯ್ತೊಟ್ಟಿಗೆ ಯಾನು ಎಲ್ಲೆಲ್ಲಿ ಆ ಬೀಜಡೆ ಮಲ್ತದಿನ ಗಿಡ ಮಾತ ಉಂಟು ಅವಲ್ಲ ತುಷ್ಪವೆ ಅವಿತ್ತು ಸಾಧಾರಣ ಮಲ್ಲ ಹತ್ತಂಡು పిజిన్ లాగా తిప్పునా మోస్ట్ ఒత్తు చించినందు దీనికి మూజి తినాడు. ఎస్ ಸಾಧಾರಣ ಪೂ ಒಂಜಿಂಚಿದ ಆತು ತೋಡು ನಮ್ಮ ಎತ್ಮಲ್ಲ ಅವು ಅರಲ್ನಾಗ ಸಾಧಾರಣ ನಮ್ಮ ಬ್ರಹ್ಮಕಮಲ ಅಂತಾರೆ ಅಂಚನೆ ಆಪಣ ಆಯ್ತಾ ಐದು ಬೊಕ್ಕ
ಬಲೆಪ್ಪ ನಿಜ ಬಲೆ ಏರು ಸಾಧಾರಣ ಒಂಜಿ 10 ದಿನ ಉಂಡು ಇತ್ತ ಸೈಜ್ ಒಂದಿತ್ತು ಖಾಲಿ ಫ್ಲವರ್ ನನ್ನೆಲ್ಲ ಅರಲ್ದು ಜೋ ಎನ್ಮ ಇಂಚಿ ಮುಟ್ಟ ಪಿಚಿನ ಬಾಬಾ ಪಿಚಿನ್ ಪಿಜಿನ್ ಅಂಚ ಒಂದು 10 ದಿನ ಉಂಡು ಅರಲ್ಲಿ ಬೊಕ್ಕಲ ಕೂಡ ಒಂದು 30 ದಿನ ಮುಟ ತಾಗುವೈಕ್ ಲಾಂಗ್ ಫ್ರೂಟ್ ಫ್ಲವರ್ ಇದು ಇಂಗ್ಲೀಷ್ ಪಿಕ್ಚರ್ ಭೋಜರಾಜ್ ವಾಮಂಜರ್ ಬಂದಾಗ ಲಾಂಗ್ ಫ್ರೂಟ್ ಫ್ಲವರ್ ಸಾಧಾರಣ ಈತ್ ಮಲ್ಲ ಪೂ ಒಯ್ಟ್ಲ ಇಚ್ಚಿ ಅಥವಾ ಪೂಪು ಅಂಡ ಈತ್ ಸಮಯ ಪಂಡವು ತುಲೆ ನಲ್ಲ ಒಂಜಿ ಎಲ್ಲ ಗೊತ್ತು ಜೇತು ದಿನ ಪಂಡ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಚ ಈ ಕಾಯಿ ಎಲ್ಲಿ ನೆಡ್ದು ಈ ಥರ ಒಂಜಿ 2 ವಾರ ಪೋಪುಂಡು ಬಂದ ಮಲ್ಲ ಅಂಚಿನ ಒಂಜಿ ಪೂಲು ಉಪ್ಪಂದ ನೆನ್ನ ಒಂಜಿ ನೈದಿಲೆ ಕಮ ಒಂದು ಮಾತಾಂಡ ಒಂಜಿನ ಗೊತ್ತಿಲ್ಲ ಆರಲ್ಲೂ ಕೂಡ ಒಂದು ಅಂಚದು ಒಂದು ಫುಲ್ಲು ಇದು ಮುಗ್ಗೆ ನಾನು ಗೊತ್ತಾಗೊಂದು ಚೂರು ಆಯಿತಾ ಚೂರು ಗ್ರೋ ಆತಂದು ನಾನು ಒಂದು ಓಪನ್ ಆನಾಗ ಸೇಮ್ ಬ್ರಹ್ಮಕಮಲ ಬ್ರಹ್ಮಕಮಲ ಲಕ ಆರಳ್ಳು ಸೇಮ್ ಅಂಚೆನೇನು ಬ್ರಹ್ಮಕಮಲದ ಲಕ್ಕನೆ ಒಂದೊಂಜಿ ಕ್ಯಾಕ್ಟಸ್ ಫ್ರೂಟ್ ಆ್ಯಕ್ಚುಲಿ ಒಂದು ಮೆಕ್ಸಿಕನ್ ಬೊಕ್ಕ ಸೆಂಟ್ರಲ್ ಸೌತ್ ಅಮೇರಿಕಾದ ಅಲ್ಪದ ಒರಿಜಿನಲ್ ಫ್ರೂಟು ಇತ್ತೆ ಮಿಡಲ್ ಈಸ್ಟ್ ಇಂಡಿಯಾ ಮತ್ತು ಹೈಯೆಸ್ಟ್ ವಿಯೆಟ್ನಾಮ್ಲ ಕೂಡ ಬೊಕ್ಕ ಮೂಲ ಗುಜರಾತ್ ನೆಕ್ ಪುದರ್ ಕಮಲಂ ಪುದರ್ ತಿತ್ತೇರು ಪಂಡ ನಮ್ಮ ನೆತ್ತಲಕ ತೋಜಿಗೋಸ್ಕರ ಅಂಚ ಇಂಡಿಯನ್ ನೆಟ್ಟು ಗುಜರಾತ್ ಹೈಯೆಸ್ಟ್ ಎತ್ತ ಕಲ್ಟಿವೇಷನ್ ಮಲ್ಪೇರು ಪ್ರೊಡಕ್ಷನ್ ಮಲ್ಪೇರು ಮತ್ತು ಈ ಇಂಡಿಯಾಡ್ ಕರ್ನಾಟಕದಲ್ಲಿ ಎತ್ತ ಮಲ್ತೊಂದಲ್ಲಿ ಮಸ್ತ್ ಕಡೆಟ್ ಅಂಚ ಕುಡ್ಲಡ್ ಸಿಟಿ ಟು ಒಂಚಿ ಮೇಡಮ್ ನಿಲ್ಲಡಾತ್ ನಾವು ಹೆಂಗೂ ಗೊತ್ತಿಲ್ಲ ಕಡೆ ಆಯ್ತು ಫೋಟೋ ಏನು ನನ್ನ ನೇಬರ್ ಅವ್ರಿಗೆ ಗೊತ್ತುಂಡು ಬೊಕ್ಕ ಎಂಕ್ಲನ ಇಲ್ಲಡ್ 2 ವರ್ಷ ನಡ್ತಾನೆ ಇಂಚ ಕುಡ್ಲಡ್ ಏತ್ ನನಗೆ ಗೊತ್ತು ಅಲ್ಲೇ ಆಮೇಲೆ ಕುಡ್ಲಡ ಜಾಣತ ನಂಜಿ ಖುಷಿ ನಾವು ಫಸ್ಟ್ ಸಮಯದಿಂಚಿ ಏನು ಆಡು ಒಂದು ಬಾರಿ ಆಸೆ ಹಿಡಿದು ಫಸ್ಟ್ ಹಿಡಿದು ಏನು ತೂಯಾರದು ವೀಡಿಯೋಡು ಫಸ್ಟ್ ದಿನ ಆರಲ್ಲ ಇಕ್ಕೋಕೆ ಹೆಚ್ಚೇನು ಒಂದು ಮಲ್ತಿದ್ವಿ ಬಟ್ ಕೇರಳಕ್ಕೆ ಮಲ್ತಿದ್ವಿ ಅದು ಕರೆಕ್ಟ್ ಒಂದು ಮಲ್ತ ಬೇಗ ಆಗ್ತು ಮೋಸ್ಟ್ಲಿ ನನ್ನ ಒಂಜಿ ನೆಕ್ಸ್ಟ್ ಅವು ನೈಟ್ ಆರಳ್ಳು ಅಂದ್ಕೊಂಡು 12 ಗಂಟೆ ಸೇಮ್ ಬ್ರಹ್ಮಕಮಲ ಇಂಚೆ ರಾತ್ರಿ ಆರಲ್ಲ ಅಂಚೆ ಆಯ್ತು ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಕೂಡ ಒಂದು ಟೋಟಲ್ ಒಂದು ವೀಡಿಯೋನು ಸೆಟ್ ಮಲ್ತದ್ದು ಮಲ್ಪೇನು ಒಂಜಿ ನಡುಟು ಒಂಜಿ ಕ್ಲಿಪ್ಸ್ ಮೀನು ಮಲ್ಪಗ ಅಂದಿಲ್ಲ ನಿಜ ತೂವರೆ ಮಸ್ತ್ ಪೊರ್ಲು ಒಂದು ಪೂಲ್ ಅದಲ್ಲಿ ಒಂದು ಕಲ್ಲರ್ ಆಯ್ತಾ ಪರ್ಪಲಿಶ್ ಅಂಡ್ ಒಂದು ಹೂವು ಒಂದು ಗೊತ್ತಿತ್ತು ತನ್ನ ತೂಡು ಕೂಡ ಚೆಕ್ ಮಲ್ತೆ ಅಂತ ತೂಪೇನು ಹೂವು ಒಂದು ಉಲೈಡು ವೈಟ್
ಮತ್ತು ಪಿಂಕ್ ಅಂದು ಗೊತ್ತುಜಿ ಬೊಕ್ಕ ನೆಟ್ಟಿತ್ತೆ ಒಟ್ಟಿಗೆ ರೆಡ್ ವೆರೈಟಿ ಪಂಡ ವೈಟ್ ಬೊಕ್ಕ ಪಿಂಕ್ ಅದೊಟ್ಟಿಗೆ ಎಲ್ಲೋ ಡ್ರ್ಯಾಗನ್ ಫ್ರೂಟ್ಲ ಉಂಡು ಐತೆ ನನ್ನ ಪ್ಲಾಂಟ್ ಉಂಡು ಅವು ಮಾತ್ರ ಏತು ವರ್ಷ ಅವನು ಗೊತ್ತುಜಿ ಅವು ಆನಾಗ ಇಂಕೊಂದು ಚಿಗದಿತ್ತಲ್ಲ ಅವು ಏನು ಪುತ್ತೂರು ನರ್ಸರಿ ದೆತೊಂತೆ ನಚ್ಚ ಒಂದು ನಮ್ಮ ಅವೇ ಸೀಡ್ ಇರುವಲ್ಲಿ ಶೋಕಾತು